ಅಚ್ಚುಗೆ ಆ ಅಕ್ಕಗೆ ಜೆಂಡರ್ ಚೇಂಜ್ ಅಂತ ಮಾಡಿ ಇಜ್ಜಿನಲ್ಲ ತುಲೆಗೆ ಓ ಅತ್ತಿಗೆ ಇನ್ನ ಕಂಡನ ಅವಸ್ಥೆ ತುಲೆ. ಹಾಯ್ ಮಾತ್ರೆಗ್ಲ ನಮಸ್ತೆ. ಸೊ ಇಂಕ್ಲೆಲ್ಲ ಅಗ್ಯಲಿತ್ತಂಡು ಮುರಾನಿ ಆತಂಡು ಬಟ್ ನನ್ನೆಲ್ಲ ವೀಡಿಯೋ ಪಾರ್ದಿಚ್ಚಾಂಡು ಸೊ ಅಂಚ ಇತ್ತೆ ಫೇಸ್ಲ ಕೊಡ್ದಿಚ್ಚಾಂಡು ಒಟ್ರಸ್ ವೀಡಿಯೋ ಮಂತನಿತ್ತೆ ಒಂದು 6 ಜನ ಬತ್ತಿತ್ತೇರು ಅಗ್ಯಲಿಗೆ ಬಲಸು ನಾವು ಪೂರ ವೀಡಿಯೋ ಮಲ್ಪುಜಿ ಅವು ತಪ್ಪು. ಸೊ ಅಂಚ ಅದು ಅಗ್ಯಲಿದು ಏತ್ ಎಂಜಾಯ್ ಮಲ್ತ ಸೊ ಅವಿತ್ತ ಮಾತ್ರ ವೀಡಿಯೋ ಉಂಟು. ಇದು ಮೇರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವೀಡಿಯೋ ತುಲೆ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲೇಬೇಕು ಅನ್ನೋ ದುಬಲ್ ಏನಿದೆ ಬ್ಲಾಗ್ ಶೇರ್ ಮಾಡ್ಕೊಡ. ಯಾರು ಓವರ್ ಆಕ್ಟಿಂಗ್ ಅಂತ ಪೋಚಿ ಅಲ್ಲಿ ಏಪ ಬೊಕ್ಕ ಒರಿಯಂದೆ ಈತು ಒರಿಪದತ ಐಕೆ ಏತುಂಡು ಗೊತ್ತನಿಕ್ ಏತು ಬಂಗೊಂಡು ಗೊತ್ತನ ಬಂತಾರೆ ಐನು ಪೂರ ತಿಂದ ಇಜ್ಜಿನ ನಿನ್ನ ನಿತ್ತ ವಿಡಿಯೋಡೆ ಉಂಟ ಮಗ್ಗ ಉಂಟು ಬಿರಲ್ಲೇ ಈ ಸಲ ಪೊಸತ್ತೆ ನಮಕ್ ಬೈದನೆ ಫಸ್ಟ್ ಅದೇ ಬರ್ತೀನಿ ಇದು ಅಗ್ಗೆಲಿಗೆ ಇಲ್ಲ ಫಸ್ಟ್ ಬರ್ತೀನ ಅಂತ ನಮ್ಮ ಮುನ್ನಮ್ಮನ ಹೊಡೆದಿ ನಾನೆಲ್ಲ ವಿಡಿಯೋ ಮಾತ್ರ ಬರ್ತೀನಿ ಅಲ್ಲಿ ದಿನ ಅಲ್ಲಿ ಆಯ್ತುಲೆ ನೆರ್ನೆಂಕಾಯಿ ಏನೋ ಏತು ಮನ್ಪಾರು ಬಾಸಿ ಜನ ಬಿಡುಲ್ಲ ಸ್ಟೈಲ್ ಅಂತದಲ್ಲಿ ಅಲ್ಲ ಬತ್ತೇರದ ಮುನ್ನಾವು ಇದು ಮಿಸ್ಸಸ್ ನಾನು ಇಂಟ್ರೊಡ್ಯೂಸ್ ಅಂತ ಬರ್ಲೇನು ಇಲ್ಲಿ ಬನೋಡು ಐರನೇ ಬರೋಡಿಗೆ ಇಂಟ್ರೊಡ್ಯೂಸ್ ಅಂತಾರೆ ವಲ್ಲೋರಿಲ್ಲಿ ಲೇಟ್ ಆಗಿ ಲೇಟೆಸ್ಟ್ ಎಂಟ್ರಿ ಮತ್ತೆ ಅಂತ ಮಾಮಿ ಬೈದೇರಿ ನೀ ಅಲ್ಲ ಬಾಬಾ ಪೋ ಮಾಮ ಬಂದು ಪೋ ಮಾಮ ಹಾಯ್ ಪೋ ಮಾಮ ಕೀರ್ತು ದಾನೆ ನೀನು ಸ್ಪೆಷಾಲಿನಿ ಮಗ್ಗ ಅಡೆ ಪೋಯವೆ ಎನ್ನ ದೊಡ್ಡ ಅಂದ ಫಸ್ಟ್ ಇಡೆ ಬರ್ತಲ್ಲ ಎನ್ನ ದೊಡ್ಡ ಅಡೆ ಪೋಯ್ ಎನ್ನ ದೊಡ್ಡ ಅಡೆ ಬತ್ತ ಹಾಕಿನದ ಮೊದಲು ಜೀವಿತ ಗೀಸಲ ಪೆಟ್ಟಿ ಅಲ್ಲ ಬಾಬಾ ಮಾತ ನಿನ್ನಂದೆ ಬಾಬಾ ಅಂದ ಬಾಬಾ ಇನ್ನ ಬಾಬಾನೆ ಮಾಣಿ ಎನ್ನ ಎನ್ನ ಅಮ್ಮ ಎನ್ನ ಅಕ್ಕ ಲಚ್ಚು ಅಲ್ಲಕ್ಕಗೆ ಪೂರಲ್ಲದೆ ಎನ್ನಕ್ಕ ಪೋಯಿನಮ್ಮ ಅಕ್ಕ ಕುತ್ತಾರ ಪೋಯಿ ಬಲೆ ಅಕ್ಕ ಎನ್ನಕ್ಕ ಪೂರ ಅಲ್ಲನೆ ಅಲ್ಲನೆ ಇರ್ಲನೆ ಬಾಬಾ ಆಯ್ನಾತು ಬೇಗ ಪಾಡು ಆ ವಿಡಿಯೋನು ಬರ್ತೀನಿ
ಗೈಸ್ ತುಲೆ ಈ ತಡ್ಡೆ ಆಂಡ್ ಪಾಪ ಒಂಜೇ ಒಂಜಿ ಕೊರತೆ ಕಣ್ಣು ತೋಜುಜಿ ಬಾಯಿ ಬರ್ಪುಜಿ ಕೆಪಿಗೆ ಏನುಜಿ ತುಳುವಾಗಿ ಅಂಚನಾಡು ಮಕ್ಕ ಸ್ಕ್ರೂ ಅಂತೆ ಲೂಸ್ ಗೈಸ್ ಬೇಲೆಗ್ದು ಬನ್ನಕ ಬೂಡ್ದು ಒಂಜಿ ಸ್ಕ್ರೂ ಆಯ್ ಬೇತೀನಿ ಇನ್ನಿ ಸಚಿನ್ ಆಯ್ ಬೂರ್ನಿ ಮೇ ಬೂರ್ನೇನಾ ಬೋಲು ಎಟ್ಟು ಕಂಟೆಂಟ್ ಮಿಸ್ ಆಂಡು ಸಚಿನ್ ಅಜ್ಜ ಪ್ರಾಂಕ್ ಆಯ್ನಾರ ಅಜ್ಜ ಬೇರೆ ಸುಂದರನ್ನೇ ಇಂದು ಮೋಹನನ್ನೇ ಅಣ್ಣ ಮುರಣಿ ಸುಂದರನ್ನೇ ಫ್ರಾಂಕ್ ಬೇರೆ ಲೈಟ್ ದಾರ್ ಶಕ್ತಿ ಲೈಟ್ ದಾರ್ ಇದು ಗೊತ್ತುನಾತ ಎನ್ನ ಬಾಬಾ ಅಲ್ಲ ಅಜ್ಜ ಅಜ್ಜ ಮನಸ್ಸಿಗೆ ಕೊಲ್ದ ಹಾಗೆಲ್ದ ಮನಸ್ಸು ಮಾಮಿ ಮಸ್ತ್ ದಿನ ಅಂಡ ತಗೆಲಿಗೆ ಬರಂದೆ ಆನಿಸತ್ತಿಲ್ಲ ಬೈಜೇರ್ ಅರೆ ಮುಲ್ಪ ಜಾಸ್ತಿ ಚಲಿ ಅವು ಇಲ್ಲ ಗೊತ್ತಾ ಬುಜಿ ಬೆಚ್ಚದ ಅತ್ತೆ ವಿಘ್ನೇಶ್ ಅಣ್ಣ ಗೋಲ್ ಒನಸು ನಾವು ಉಳ್ಳಗತ್ತ ಏಡಿಗೆ ಪೇರ್ ಕೊರಂತರಿ ಗ್ಯಾಂಡ ಏಡಿಗೆ ಪೇರ್ ಕೊರಂತರಿ ಗ್ಯಾಂಡ ಲೇಟ್ ಎಂಟ್ರಿ ಅರ್ನ ಏಡಿ ಕಿನ್ನಿ ಇತ್ತನಿಗೆ ಅಂಚಾದ ಲೇಟ್ ಆಯ್ಲಿ ಅದೇ ಬಾಳ ಜಪ್ಪದತ್ತಾರ ಅಡ್ಡ ಅಮರ ಆನ ಬೊಣ್ಣ ಒಂಜಾನೊಂಜಿ ಬೊಣ್ಣ ಅಂದತೆ ಪೊನ್ನ ಖರ್ಚಿಂಡು ಬಾರಿ ಯಾರು ಜನ್ಮದಾತರಿ ಯಾರು ಜನ್ಮದಾತರಿ ಯಾರು ಅಂದು ಬಾಲೆ ತೊಟ್ಟಿಲ್ಲ ಅವಡನ ಬರ್ತ್ಡೇ ಅವಡು ಉಡುಪುನೇ ಲಾಸ್ಟ್ ಉಟ್ನೆ ಆಂಡಲ್ಲ ಇನ್ನೊಂದು ಏಡಿದ ಜನ್ಮದಾತಿ ಪಂಡಿತರತ ಏಪಲ್ಲದ ಹಾಯ್ ಮಂತುದಾನೆ ಜಾಗ ಪಂತೇನ್ ಮಂತುದಾನೆ ಬತ್ತಿಜಿ ಪಂತೇನು ಮುರಣಿಯರು ಗುಡ್ಡೆಡಿತ್ತೇರು ಅಜ್ಜ ಗುಡ್ಡೆಡಿತ್ತೇರು ಅಪಗ ಅಲ್ಪ ಕೊರಿಯರು ಪಂಡೇನೆ ಮಾತ ಬಾಲದ ಬಿರವ ಮಾತ್ರ ಸುತ್ತಬಾರ್ದು ಮಂಗರೇಟ ಮಾತಿರಲ್ಲ ಅಚ್ಚುಗೆ ಆ ಅಕ್ಕಗೆ ಆ ಜೆಂಡರ್ ಚೇಂಜ್ ಅಂತ ಬಾಡಿ ಅನ್ನೆತ್ತವು ಮಾತಲ್ಲ ಅಚ್ಚನ ಬೇರೆ ಬಿಡ್ತೀರಿ ಅಲ್ಲೇ ಪೋಡಿಗೆ ಅಡ್ಡಿಯಾ ಇಜ್ಜಿನಲ್ಲ ತುಲೆಗೆ ಓ ಅತ್ತಿಗೆ ಇನ್ನ ಕಂಡನ ಅವಸ್ಥೆ ತುಲ್ಲೆ ಅತ್ತೆ ಇತ್ತೆ ಬರ್ತಿರದ ಗಮ್ಮತ್ ರಣಲ್ಲ ಕೊಡ್ತುಜೇರು ಕೇಳ್ನೆ ಬರ್ತಿರದ ಗಮ್ಮತ್ ರಣಲ್ಲ ಕೊಡ್ತುಜೇರು ಕೋನ ಓಂಡು ಕನತುಜೇರು ತೆತ್ತಿದೀತಾರೆ ಅರಿಜ್ಜಿನಡೆ ತೆತ್ತಿದೀತಾರೆ ಅನ್ನತ ಬಾಬಾ ಈತ್ ಜನವರಿಯ ಆರು ಅಣ್ಣ
ಸೀಮಿತ ವ್ಲಾಗ್ ಇದೆ ಇಷ್ಟ ಆದಿತ್ತು ನಾನು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿ ಅನ್ನೋದು ಎಲ್ಲದ ವ್ಲಾಗ್ ತಿಕ್ಕಣ ಸುತ್ತ ಟೇಕ್ ಕೇರ್.